ಪ್ರೊಡ್ಯೂಸರ್ ಕಾಸು ಪಾಡ್ನಕ್ಲು ಲೆಕ್ಕ ಸುಮಾರು ಜನ ಉಳ್ಳೇರಿ ಎಂಕಲ್ ಮಾತ್ರ ಕಾಸು ತೆತ್ತೊಂದಿನಕ್ಲು ಮಾತ್ರ ಕಾಸು ಪಾಡ್ದಿನಕ್ಲು ಸುಮಾರು ಜನ ಉಳ್ಳೇರಿ ಅಕ್ಕಲಿ ಗೆಂದೋಡು ಅಂದಾಂಡ ಈ ಪಿಕ್ಚರ್ನ ನಿಖಿಲ್ ಗೆಂದಾವಡು ಅವು ಮಧ್ಯೆ ಸೇರ್ನಂಚಿನ ಪುರ್ತುಡು ಆ ಅನಾರ್ಕಲಿಂದ ಪುದರ್ನ ಬೊಕ್ಕೊಲ ಚಿತ್ರದ ಮೂಲಕ ಕೊನ ಬರ್ತದೆ. ಬಹುಶಃ ಬರ್ಪಿ ವರ್ಷ ಮಾರನೆಮಿಂದ ಮೆರವಣಿಗೆಡೆ ಅನಾರ್ಕಲಿಂದ ತಂಡ ಜಾಸ್ತಿ ಖಂಡಿತ ಆಪುಡು. ಐಕೆ ಈ ಅನಾರ್ಕಲಿ ಸಿನಿಮಾದ ಕೊಡುಗೆ ಖಂಡಿತವಾದವರು. ಕಡಲ ತಡಿಟಿ ನಿಲೆಯಾಯಿನ ಸಮಸ್ತ ದೇವೇರನ ದೈವ ದೇವೇರನ ಅನುಗ್ರಹನ ನಟ್ಟೊಂದು ನಮ್ಮ ಇನಿ ಬತ್ತು ಸೇರ್ದಿನಿ ನಮ್ಮ ಬಾಲೆ ನಮ್ಮ ಸಿನಿಮಾ ನಮ್ಮ ತುಳು ಸಿನಿಮಾ ಅನಾರ್ಕಲಿ ಒಂದಿನ ಲೋಕಾರ್ಪಣೆ ಮನ್ಪುನಂಚಿನ ಪೊಡ್ತು ಒಂದೆತ್ತ ಉದೀಪನದ ಲೇಸಿಗೆ ಬತ್ತಿನಂಚಿನ ಮಾತ ಬಿನ್ನರೆಲ್ಲ ಯಾನು ಬಾರಿ ಮೋಕೆಡೆ ಎದುಕೊನೊಂದುಲೆ ಅನಾರ್ಕಲಿ ತಂಡದ ಪರವಾದ ಯಾನು ನಿಖಿಲ್ನ ಮಧುರ ಆರ್ಜೆ ಬತ್ತಿನಂಚಿನ ಮಾತ ಬಿನ್ನರೆಲ್ಲ ಮೋಕೆಡೆ ಎದುಕೊನೊಂದುಲೆ ತುಕ ಒಂಚೂರು ತಾಟಿ ಒಟ್ಟುಂಡ ನಮ್ಮ ಕಾರ್ಯಕ್ರಮ ನನ್ನಾತು ಪೊರ್ಲು ತೋಜುಂಡು ದಯಗೊಂಡ ಇನಿ ನಮ್ಮ ಬಾಲಿನ ಬಾರಿ ಪೊರ್ಲುಡು ಸಾಂಕದ ನಿಖಿಲ್ನ ಮಟ್ಟಿಲಿಗೆ ಪಾಡು ನಂಚಿನ ಕೊಡ್ತು ಅಂಚಾದ ಉದಿಪನಗ ಒತ್ತಿನಂಚಿನ ಮಾತ ಗಣ್ಯರೆಲ್ಲ ಮೋಕೆಡೆ ಎದುಕೊನೊಂದು ನಮ್ಮ ಸಿನಿಮಾ ಅನಾರ್ಕಲಿ ನೆತ್ತ ನಿರ್ದೇಶಕರ ಡೈರೆಕ್ಟರ್ ಹರ್ಷಿತ್ ಸೋಮೇಶ್ವರ್ ಮಿತ್ತ ಚಾವಡಿದಂಚಿ ಪಜ್ಜ ಪಾಡೋಡು ಬಂದಕ್ಕೆ ಏನೊಂದಿಲ್ಲ. ಉರಿಪನದ ಪೊರ್ತು ಉರಿಪನ ಮನ್ಪುನಾಗ ನಮ್ಮ ಮಾತ ಒಂಜೆ ಮನಸ್ಸದ ತುಡರ್ ಅರಳ್ಪಾದ ಉದಿಪನ ಶುರು ಮನ್ಪುಗ ಪವನಂತ ಒಟ್ಟಿಗೂ ನಮ್ಮ ಕಾರ್ಯಕ್ರಮ ಶುರು ಮಂತಾಂಡು ಇತ್ತೆ ಗಣ್ಯರು ರಡ್ಡು ಪಾತೆರ ವಿರುದ್ಧ ನಮ್ಮ ಶೋ ಅನಾಥ್ ಬೇಗ ಶುರು ಮನ್ಕೊಡು ಸುರುತ್ತ ಶೋ ಸುರುಕಾದ ಉದೀಪನ ಮಂತಿನಂಚಿನ ನಮ್ಮ ಬಿನ್ನೇರು ಬಂದುಲೆ ಇನಿ ತುಳುನಾಡೊಮ್ಮೆ ಬಿಡುಗಡೆ ಆಯ್ನ ಈ ಒಂಜಿ ಅನಾರ್ಕಲಿ ಸಿನಿಮಾ ಬಾರಿ ಎಡ್ಡೆ ಪುಗಾರ್ತೆ ಪಡೋಡು ಬಾರಿ ಜನಪ್ರಿಯತೆ ಆವಡು ಬಾರಿ ಮಲ್ಲ ಮಟ್ಟದ ಪ್ರೇಕ್ಷಕರನ್ನ ನೆಕ್ ಬೆಂಬಲ ಸದಾ ಉಪ್ಪಡು ಮಟ್ಟದ ಯಾನ್ ಈ ಪೊರ್ತುಡು ನಟ್ಟೊಂದುಲೆ ಬಂದುಲೆ ತುಳು ಭಾಷೆನು ಇಡೇ ಮಟ್ಟ ಇರಲ್ಲ ಮತ್ತೊಂದು ಬೈದೇರಿಂದ ಪಂಡ ಒಂಜಿ ಅವು ತುಳು ನಾಟಕದ ಒಕ್ಕೊಂಜಿ ತುಳು ಸಿನಿಮಾದ ಇಲ್ಲಿ ನಮ್ಮ ಜಗತ್ತದ ಮೂಲೆಗಳ ಒಂದು ಪಂಡ್ರೆ ಹಾಕೊಂಡು ಎಲ್ಲಿಯ ಪ್ರಾಂತ್ಯದ ಉಪನಕಲ ನಾಂಡಲ್ಲ ಎಂಕಲ್ಲ 100,000 ನಾಟಕ ಬರ್ತದನ್ನು ಅಂಚನೆ 75 ಸಿನಿಮಾಲು ಬರ್ತದನ್ನು ಇಲ್ಲಿಯ ಪ್ರಾಂತ್ಯ ಆನಂದಾಂಡಲ್ಲ ನಮ್ಮ ಭಾಷೆಯನ್ನು ಇನಿ ಜಗತ್ತೊಮ್ಮೆಲ ತೋಜಾದ ಕೊರ್ಪುನಂಚಿತ್ತನ ಒಂಜಿ ಬಾರಿ ಪೆರ್ಮೆದ ಬಾರಿ ಮಹತ್ವದ ಬೇಲಿನ ಈ ತುಳು ಚಿತ್ರರಂಗ ಮಲ್ತೊಂದುಂಡು ಅದರ ನಮ್ಮ ಮಾತೆರ್ಲ ತಾರೆ ಬಗ್ಗಾದ ತುಳು ಸಿನಿಮಾ ಏಳು ಪಿನಂದುರ್ಲಿರು ಐತ ಎಲ್ಲಿಯ ಲೈಟ್ ಬಾಯ್ಡ್ ಬತ್ತನ ಐತ ನಿರ್ಮಾಪಕರ ನಡಮಟ್ಟಲ್ಲ ಐತ ನಟ ಕಲಾವಿದರು ಅಕಲೆ ಮಾತೆರೆಗಲ ನಮ್ಮ ತಾರೆ ತಗ್ಗಾದ ನಮ್ಮ ಸೊಲ್ಮೆನ ಸಂದೈತ ಮನ್ಕೊಡು ಯಾನು ತಂಡ ಒಂಜಾದ ಜನ ಮೈಕ ಬತ್ತಂದ ಸುಲಭ ಭಾಷಣ ಮಂತ್ ಹೋಗುದು ತುಳು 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 ಅಂಡ ತುಳುನು ಕಟ್ಟದ ಕೊರಿಪನಕಲು ಕೊರೊಂದಪ್ಪನಕಲು ನಾನು ಪಲ್ಲೆಕಾನೆ ನಮ್ಮಡ ಸಾಹಿತ್ಯ ಉಂಟು ನಮ್ಮಡ ತುಳು ಯಕ್ಷಗಾನ ಉಂಟು ನಮ್ಮಡ ತುಳು ಜನಪದ ವಿಚಾರ ಉಂಟು ಆಂಡ ಬಾರಿ ಮಲ್ಲ ಮಟ್ಟದ ನಮ್ಮೊಟ್ಟಿಗೆ ತುಳು ನಾಟಕ ಪೊಕ್ಕ ತುಳು ಸಿನಿಮಾ ಉಂಟು ಒಂದು ನಮ್ಮ ಜಗತ್ತರ ಓಲ್ಬದ್ನ ಪರಂದು ಬರಲಿ ಇನಿ ಕರ್ನಾಟಕಡೆ ಸುಮಾರು 250 ಎಲ್ಲೆಲ್ಲೇ ಭಾಷೆಯಲ್ಲಿ ಉಂಟು ಒಂದೇ ಜನಪದ ಮಾತಾಡಿನ ಭಾಷೆ ಅಂಡ್ ಅಕಲಿಗೆ ಈತು ಮಲ್ಲ ಪೆರ್ಮೇಡ್ ಬಂದ್ರೆ ಸಾಧ್ಯ అయినದಾದ್ರ ನಮ್ಮ ತುಳುತ ಸಂಪತ್ತು ಇಂಕೆನಂದು ಪಂಡ ತುಳು ನಾಟಕ ತುಳು ಸಿನಿಮಾ ತುಳು ಯಕ್ಷಗಾನ ತುಳು ಸಾಹಿತ್ಯ ಅಂತ ಮಾತು ಬಂದುಲೆ ಸಿನಿಮಾ ಬಾರಿ ಎಡ್ಡೆ ಆಡನ್ನದು ನಮ್ಮ ಪಾತೆರೇನ ಕೇಂಡೆ ಮೈಕ್ ಪತ್ತೊಂದು ಪಂಚರ್ಲ ಸುಲಭ ಸಿನಿಮಾ ಇಂಚ ಓಡು ಅಂತ ಸಿನಿಮಾ ಮನ್ಪುನಕ್ಲೆ ಗೊತ್ತುಂಟು ಸಿನಿಮಾ ಇಂಚ ಮನ್ಪೋಡು ಅಂಚಾದ
ಪೊರ್ಲು ಮತ್ತೆ ಇತ್ತಿರ್ದಾಂಡ ನಮ್ಮ ಮಾತ ತೂಪ ನಮ್ಮ ನಿರೀಕ್ಷೆ ಅಂಚನೆ ಪೊರ್ಲು ಮನ್ಪುಯರು ನಮ್ಮ ತುಳು ತಾಕಲೆಂದು ಬಂದಲೆ ಯಾನು ಬಿರೋರ ಕಿಶೋರಣ್ಣ ಬೊಕ್ಕ ಇವ್ರ ಮಾತ ಬಳಗದ ಕಲೆಗೆ ಬೊಕ್ಕ ಈರು ನಿರ್ಮಾಪಕರು ಈ ಸಿನಿಮಾಡ ಬೆಂದನ ಜಿತ್ತನ ಕಲಾವಿದರ ನಕಲೆ ತಂತ್ರಜ್ಞರು ಮಾತೆರೆಕ್ಲ ಬಿರೋರ ಯಾನು ಏನ ಮೋಕೆದ ಈ ಬರ್ತಗೂ ತುಳುತ ಸ್ಟಾರ್ ಅರವಿಂದಣ್ಣೆಲ್ಲ ಬರ್ತದೆ ಸೇರೋಂಡೇರು ಎನ್ನ ಕಡಬಲ್ನೆಕೆನೆ ತುಳುನು ತುಲೆ ಅರವಿಂದನ ನಂಚಿದನಕ್ಕೆ ಮಾತ್ರ ಇಡೀ ಜಗತ್ತಿಗೆ ಪ್ರತಿನಿತ್ಯ ಅಲ್ಲ ತೊಜಪಾದ ಕೊರೊಂದುಲೆ ಅಂಜಾದ ನಮ್ಮ ಕುಂಜಿ ಧೈರ್ಯ ನಮ್ಮ ಭಾಷೆ ನನ್ನ 5 ವರ್ಷ ನದ 100 ವರ್ಷ ಪೊಂಡಲ್ಲ ಅವು ಇಡೀ ಲೋಕರ್ ಮೇಡ್ ಉಗರ್ತೆ ಪಡೆಯೊಂದು ಪೊಣೊಂದು ಅಂಜಾದ ಈ ಸಿನಿಮಾ ಪೂರ ರೀತಿಯ ಯಶಸ್ವಿ ಆವಡು ಎಡ್ಡೆ ಉಗರ್ತೆ ಬರಡೆ ಬಂಡದ ಯಾನ ಪಿರೋರ ನಟ್ಟೊಂದು ಎನ್ನ ವಾರ್ತೆರಂಗಡೆ ಮುಗಿತೊಂದಲ್ಲ ಸೊಲ್ಮೇಲೆ ಶ್ರೀ ಅರವಿಂದ್ ಗೋಳಾರ ನಮ್ಮೊಟ್ಟಿಗೆ ಸೇರೊಂದಿರಾರಿಗೆ ಮೋಕೆ ಎದ್ಕೊಂದೊಂದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಸಿನಿಮಾ ಐಕಸಕ ಒಂದಿತ್ತ ಪ್ರೊಡ್ಯೂಸರ್ ಚಂದ್ರ ಶೆಟ್ಟಿ ಸರ್ ಉಳ್ಳೇರ ಆರ್ಲಾದ್ ನಮ್ಮ ಮಿಸ್ಸಸ್ ಉಳ್ಳೇರ ನಮ್ಮೊಟ್ಟಿಗೆ ಸೇರೊಂದೇರ ಈ ಜನರೇಷನ್ ದಕ್ಕಲೆಗೆ ಅನಾರ್ಕಲಿ ಬಂಡ ಎಂಚಿನ ಅಂದ ತೋಜಾವನ ಒಂಜಿ ಪ್ರಯತ್ನನೆ ಹರ್ಷಿತ್ ಸೋಮೇಶ್ವರ್ ಬೊಕ್ಕ ಕೂಟದ ಗುಲ್ಮಲ್ತೊಂದುಲ್ಲೆ ಎಂಕುಲು ಜೋಕುಲಾಟಿಗೆಡೆ ಪಿಲಿವೇಶ ಬುಂಡ ಬೊಕ್ಕ ಅನಾರ್ಕಲಿ ಆ ಅನಾರ್ಕಲಿ ಬಲ್ಪಿನಂಚಿನ ಒಂಜಿ ನೃತ್ಯ ಪ್ರಾಕಾರ ಒಂಜಿ ಮನರಂಜನಾ ವೇದಿಕೆ ಅವು ಮದೆ ಸೇರ್ನಂಚಿನ ಪುರ್ತುಡು ಆ ಅನಾರ್ಕಲಿದ ಪುದರ್ನ ಬೊಕ್ಕೊಲ ಚಿತ್ರದ ಮೂಲಕ ಕೊನ ಬರ್ತದೆ ಬಹುಶಃ ಬರ್ಪಿ ವರ್ಷ ಮಾರನೇ మీద ಮೆರವಣಿಗೆಡೆ ಅನಾರ್ಕಲಿದ ತಂಡ ಜಾಸ್ತಿ ಖಂಡಿತ ಆಪುಡು ಐಕೆ ಈ ಅನಾರ್ಕಲಿ ಸಿನಿಮಾದ ಕೊಡುಗೆ ಖಂಡಿತವಾದವರು ಆ ಅನಾರ್ಕಲಿಡೆ ನಂಗೆ ಜೋಕುಲ್ಪುರ ಪ್ರಧಾನವಾದ ತೂವೊಂದಿತ್ತೀನಿ ಜೋಕರ್ನ ಮಂಡೆ ಗೀಸಿದೆ ಐಕೊಂಜಿ ಶೆಂಡಿದಿದೆ ಕೆಬಿಕ್ಕಿ ಚಕ್ಕುಲಿದಿದೆ ಹೊಟ್ಟೆ ಕೂಲಿದ ಆ ಜೋಕರ್ನ ಕೈಟುಪ್ಪುನಂಚಿನ ಒಂಜಿ ಕೋಲು ಮೆರವಣಿಗೆ ಪೋನಾಗ ಆ ಜೋಕ್ಲಿನ ತೆಲ್ಪ ಹೊಂದಿತ್ತಿನಂಚಿನ ಪೊರ್ಲು ಆ ಅನಾರ್ಕಲಿ ಟೀಮುಡು ಒಂಜಿ ಜೋಕರ್ ತೆಲ್ಪ ಹೊಂದಿತ್ತಿಂದ ಈ ಅನಾರ್ಕಲಿ ತಂಡಡೆ ಏತ್ ಜನ ನಮ್ಮನ್ನು ತೆಲ್ಪಾಯರ ಉಲ್ಲೇರೆಂದು ತೂತ ಬೊಕ್ಕ ಈ ಸಿನಿಮಾಗೆ ಒಂದು ರಿಲೀಸ್ ಆಪಿನ ತುಂಬೆ ಮಲ್ಲ ಸರ್ಟಿಫಿಕೇಟ್ ತೆಗೆದು ಆ ಸರ್ಟಿಫಿಕೇಟ್ ಕೊಡ್ತಿನಾರು ಬೇತೆ ಇರ್ಲತ್ತೆ ಬಾಳ ಜಗನ್ನಾಥ್ ಶೆಟ್ಟರಿಂದ ಬಂಡ ನಮ್ಮ ತುಳು ಚಿತ್ರರಂಗದ ಒಂಜಿ ಎಂಚಿನ ಬಾಲ 12 ಇಂಚಿ 6 ಪೂರ್ಣ ಪ್ರಮಾಣದ ಸರ್ಟಿಫಿಕೇಟ್ ಕೊಡ್ತಿನ ಚಿತ್ರ ಒಂದು ಅನಾರ್ಕಲಿ ಪಿಕ್ಚರ್ ಮಾತೆಲ್ಲ ತೂಳು ಅಂಚಾದ್ರೆ ಅನಾರ್ಕಲಿ ಎಂಚ ಬರ್ಪುಡು ಎಂಚ ಬೈದೆಂದು ಸಿನಿಮಾದ ತೂಕ ಮಾರನೇ మీద ಮೆರವಣಿಗೆ ಆನಾಗ 5ನೇ ಪ್ರದರ್ಶನ ಕರಿದುಪ್ಪುಂಡು ಆ ಗೌಜಿದ ಲೇಸ್ ಅಣ್ಣ ಮಾರನೇ మీద ಮೆರವಣಿಗೆ ತೋಜಿದ ಬರಡೆಂದು ಪನ್ನೊಂದುಲ್ಲ ಸೊಲ್ಬೇಕು ಅನಾರ್ಕಲಿ ಯಾನ ಸಿನಿಮಾ ತೂತೆ ಮಸ್ತ್ ಖುಷಿ ಆಣೆಂಕ್ ಎಂಕ್ಲ ತುಳು ಇಂಡಸ್ಟ್ರಿಗೆ ಒಂಜಿ ಹೊಸ ಹೀರೋ ಶೋಭರಾಜ್ ಪವರು ಎಂಕ್ಲ ಬೈದೇರು ಅವರ ಬಾರಿ ಸೋಗಾತನ ಅಂಚನೆ ಅರವಿಂದ್ ಬೋಳಾರ್ ನವೀನ್ ಡಿಪ್ಪಡಿಲೆ ಮಸ್ತ್ ಒಳ್ಳೇರು ನಮ್ಮ ರವಿರಾಜ್ ಕುಂಜ ಮಸ್ತ್ ಬಾರಿ ಖುಷಿ ಆದ ಪಿಕ್ಚರ್ ನಿಜವಾಗ್ಲೂ ಮಸ್ತ್ ಸಮಯದ ಬಗ್ಗೆ ಒಂಜಿ ಎಟ್ಟೆ ಪಿಕ್ಚರ್ ಅಂತ ಬರಲಿ ಮಸ್ತ್ ಶುಭವಾಗಲಿ ಪಿಕ್ಚರ್ ಅನಾರ್ಕಲಿಯಿಂದ ಪೂರ ಪ್ರೊಡ್ಯೂಸರ್ ನೆಟ್ಲಿಕ್ಲ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮಾತ್ರೆಗಳ ನಮಸ್ಕಾರ ಪತ್ರಿಕಾ ಮಾಧ್ಯಮದಕ್ಲೆ ಅಂಚಿನ ದೃಶ್ಯ ಮಾಧ್ಯಮದಕ್ಲೆಗೆ ಅನಾರ್ಕಲಿ ಪಂಡಿಪೆಟ್ಟಿಗೆ ನಂಗೆ ಮಾರನೇ ವಿಧ ಸುರುಟ್ಟಿಯ ನೆನಪಾಪುಂಡು ಹಣ ಕೃಷ್ಣ ಜನ್ಮಾಷ್ಟಮಿ ಅಂಚನೆ ಗಣೇಶೋತ್ಸವ ಇತ್ತಿನ ಹಿಡಿದು ಬಕ್ಕ ನನ್ನ ಬರ್ಪುಣೆ ನಮ್ಮ ದಸರಾ ಅಂಚಾದ ಅನಾರ್ಕಲಿ ಮೂವಿನ ತೂವಿನಕ್ಲೆ ದುಮ್ಮು ಮಾತ ವಾ ಪಿಕ್ಚರ್ ಆಂಡಲ್ಲ ಸಡನ್ ಪತ್ರಿಕಾ ಮಾಧ್ಯಮದಕ್ಲೆ ಎಡ್ಡೆ ಉಂಡು ಒಂದು ಪಂಡ್ಪುಣಿ ಬಾರಿ ಕಮ್ಮಿ ಇತ್ತ ಪಂಡೇರು ಜಗನ್ನಾಥ್ ಶೆಟ್ಟಿ ಬಾಳ ಪಂತೇರು ಆರು ಇಂಚಲ ಪಂತೇರು ಎಂಗ್ಲೆ ಫೋನ್ ಮಲ್ತರ ಬಂತೇರು ಪಿಕ್ಚರ್ ಎಡ್ಡೆ ಆತನಿಂದ ಬಂದಾಗ ನಂಗೆ ಕೊಂಚ ಶ್ವಾಸ ಹೆಚ್ಚದೆ ಪುಳ್ಳಿನ ಧೈರ್ಯ ಯಾಕಂದ್ರೆ ಎತ್ತ ಮಾತೆಲ್ಲ ಪಂಡ್ಪುಣಿ ನಮ್ಮ ಪಿಕ್ಚರ್ ಸೋಪುಂಡಾಗೆಂದು ಅವು ದೇವರನ್ನ ಕೈಟುಂಡು ಆಡ ಗೆಂದಿನಿಂದ ಪಂಡ ಎಂಗ್ಲೆ ಕುಡೊಂಜಿ ಬೇಲೆ ತೆಕ್ಕಿಲೆಕ್ಕ ಅಂಚಾದ ಈ ಮೂವಿ ಗೆಂದೋಡು ನನ್ನ ತುಂಬಗ ದಾಡ ಮಲ್ಪೊಡು ಕೇಂದ್ರ ಪ್ರೇಕ್ಷಕರು ತೂಂಡ ಮಾತ್ರ ಅವಳ ಥಿಯೇಟರ್ ಬರ್ತದೆ ಈ ಮೂವಿ ತೂಂಡ ಪ್ರೊಡ್ಯೂಸರ್ ಕಾಸು ಪಾಡ್ನಕ್ಲು ಲೆಕ್ಕ ಸುಮಾರು ಜನ ಉಳ್ಳೇರು ಎಂಕಲ್ ಮಾತ ಕಾಸು ತೆತ್ತೊಂದಿನಕ್ಲು ಮಾತ್ರ ಕಾಸು ಪಾಡ್ದಿನಕ್ಲು ಸುಮಾರು ಜನ ಉಳ್ಳೇರು ಅಕ್ಕಲಿ ಗೆಂದೋಡು ನಾಡ ಈ ಪಿಕ್ಚರ್ನ ನಿಖಲ್ ಗೆಂದಾವಡು ಎಂಕಲ್ ಕೊಡ್ತಿನ ಮನೋರಂಜನೆ ತೂದು ಈ ಪಿಕ್ಚರ್ ಗೆಂದಾಲೆಂದು ಯಾನು ಈ ಪುರ್ತು ಕೇಳಂದು ಎಲ್ಲ ಎರಡು ಪಾತ್ರೆ ಮುಗಿದ್ವಿ ಸಲ್ವಲು ಸರ್ ಬಾರಿ ಪೊರ್ಲುದ ರೆಡ್ ಪಾತ್ರ ಇತ್ತ ನಮ್ಮ ಡೈರೆಕ್ಟರ್ ನಮ್ಮ ಕ್ರಿಯೇಟಿವಿಟಿ ಇದ ಡೈರೆಕ್ಟರ್ ಸುರಕಾದು ಸೇರ್ದಿಂಚಿನ ಮಾತ್ರೆಗಳ ಸೊಲ್ಮೆಲು ಜಾಸ್ತಿ ಪಾತ್ರೆ ಆಲ್ರೆಡಿ ಲೇಟ್ ಆತಂಡು ಸೊ ಇನ್ನಿತ್ತ ದಿನ ಮಸ್ತ್ ದಾದವನ್ ಬೇರೆ ಮಸ್ತ್ ಖುಷಿದ ದಿನ ಸಿನಿಮಾ ತೂದುಪ್ಪರ್ ಆಲ್ಮೋಸ್ಟ್ ನೆಗದು 2-3 ಸರ್ತಿ ಪೋಸ್ಟ್ಪೋನ್ ಅದು ಇಂದ ಫೈನಲ್ ಡೇಟ್ಗೆ ಬತ್ತಂಗೆ ರಿಲೀಸ್ ಬಂದೊಂದಿಲ್ಲ ಸೊ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಆಲ್ಮೋಸ್ಟ್ ಗೆಸ್ಟ್ ನಗಲ್ ಪೂರ ಪಾತ್ರೆ ದಾಂಡ್ ನನ್ನ 5 ದಿನ ನಿಖಿಲ್ ಬಿನ್ನೇರು
ಪಿಕ್ಚರ್ ಎಂಚೊಂಡು ತೂದು ಪಕ್ಕ ನಿಖಿಲ್ ಪಾತಿರ್ತಾನೆ ನನಗೆ ಏನು ಇದು ಅನ್ಪ. ಥ್ಯಾಂಕ್ ಯು ಸೋ ಮಚ್ ಬೈದಿನಕ್ಕೆ ಮಾತಿರಗಿಲ್ಲ ಒಂಜೇ ಪಾತಿರಟ್ಟು ಥ್ಯಾಂಕ್ ಯು ಬಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ಕಾರ. ಬಹುಶಃ ಈ ವರ್ಷ ಬತ್ತಿನ ಸಿನಿಮಾಲು ಎಡ್ಡ ಸಿನಿಮಾ ಉಂಡ ಅನಾರ್ಕಲಿ ಲಕ್ಷ್ಮಿ ಕ್ರಿಯೇಷನ್ ಬೊಕ್ಕ ಲೋ ಬಜೆಟ್ ಸಂಸ್ಥೆದ ಮೂಲಕ ತಯಾರಾಯಿನ ಅನಾರ್ಕಲಿ ಖಂಡಿತ ಯಶಸ್ವಿಯಾಗುವ ವಿಶ್ವಾಸ ಉಂಟು. ಈ ಸಿನಿಮಾ ಸುರುತು ಇಲ್ಲಿ ನಮ್ಮ ಮಾಧ್ಯಮ ಪ್ರಕಾಶ್ ಶೆಟ್ಟಿ ಸಿನಿಮಾ ತುಯ್ನಾನೆ ರಾತ್ರಿ ಫೋನ್ ಮಾಡ್ತಾರೆ. ಆ ಸಿನಿಮಾ ಭಾಳ ಎಂಡೆ ಒಯ್ದಿರೋದು ಅವಿದ್ದು ಒಕ್ಕ ತಿಂಗಳಿಗೆ ಮೌತ್ ಪಬ್ಲಿಸಿಟಿ ಎಂಟ ರೀತಿ ತಿಂಗಳು ఒక సినిమా ತುಯ್ಯ 2 ಗಂಟೆ 10 ನಿಮಿಷ ಸ್ವಲ್ಪಲ ಬೋರ ಒಂದೆ ಹೊಸ ಥರದ ಸಿನಿಮಾ. ಶೋಭರಾಜ್ ಅರ್ಪು, ಅರವಿಂದ್ ಒಂಡೆಪ್ಪು, ನವೀನ್ ಅಂಡೆ, ಪುಷ್ಪರಾಜ್, ದೀಪಕ್ ರೈಪಾಣಜೆ, ರವಿ ರಾಮಕುಂಜ ಇಂಥ ಮಸ್ತ್ ಜನ ಕಲಾವಿದರಿಟ್ಟು ಅಭಿನಯ ಮಾಡಿದ್ದಾರೆ. ಸಿನಿಮಾ ಎಡ್ಡೆ ಬೈದರು. ಈ ಸಿನಿಮಾ ಗೆಂದಾಡು ನನ್ನ ಶುಭಾಶಯ. ಅಂಚನೆ ನಮ್ಮ ಮುಗಿಪುನಂಚಿನ ಪೊಡ್ತು ನಮ್ಮ ಮಾತೆಲ್ಲ ಮಸ್ತ್ ಎಂಜಾಯ್ ಮಾಡ್ಪುನಂಚಿನ ಆರ್ಟಿಸ್ಟ್ ಪಂಡ ನಮ್ಮ ಭೋಜರಾಜ್ ವಾಮಂಜು ನಮ್ಮೊಟ್ಟಿಗೆ ಸೇರಿದರೆ ಆರಿಗೆ ಮೋಕೆಡ್ ಎದ್ಕೊಂದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ನಮ್ಮ ಆರ್ಟಿಸ್ಟ್ ನಮ್ಮ ಎಲ್ಲಿಯಡ್ದ ಶೋಭರಾಜ್ ಸರ್ ಚಾಕ್ಲೇಟ್ ಬಾಯ್ ಪಂಡ ನಮ್ಮ ತುಳುನಾಡ್ದ ಮಾತ 90s ಅನುಲ್ನ ಕ್ರಶ್ ನಮ್ಮ ಚೈತ್ರ ಶೆಟ್ಟಿ ಬೈದರೆ ವಾಮ್ ವೆಲ್ಕಮ್ ಟು ಯು. ಅಂಚನೆ ನಮ್ಮ ಸಿನಿಮಾ ಐತೆ ಆಡಿ ನಂಬರ್ 1 ಸ್ಕ್ರೀನ್ ಆಯರುಂಡು ಮಾತೆಲ್ಲ ಐನಾತ್ ಬೇಗ ಪೋಲೆ ಬೊಕ್ಕೊಂಚಿಗೆ ಬಿ ಪಾತೆರ ನನ್ನ ಸಿನಿಮಾ ಬತ್ತು ತೂಪು ನಂಚಿನ ಮಾತ ಪ್ರೇಕ್ಷಕರಿಗೆಲ್ಲ ಈಕೆ ಬಿ ಪಾತೆರ ನೆನಪುಡುಪ್ಲೆ ನಿಖಲ್ ಇಂಟರ್ವಲ್ಗೆ ಪಂದ್ ಪಿದೈ ಬತ್ತುಂಡ ಐನಾತ್ ಬೇಗ ನಿಖಲ್ನ ಬೇಲೆ ಮಂತದ ಇಂಟರ್ವಲ್ ಆದ್ ಕುಲ್ಲಲೆ ಥಿಯೇಟರ್ ಹಿಡ್ದೆ ಪಂಡ ಇಂಟರ್ವಲ್ ಆಯ್ನ ಬೇರಿಕೆ ಕೆಲವು ಸೀನ್ಸ್ ನಿಖಲ್ ಮಿಸ್ ಮಂತನ ಮಸ್ತ್ ಗಮ್ಮತ್ ಮನ್ಪುನೇನು ಮಿಸ್ ಮನ್ಪರ್ ಐಗಾತ್ರ ಇಂಟರ್ವಲ್ ಇಡ್ ಪಿದೈ ಬತ್ತದು ಮಸ್ತ್ ಟೈಮ್ ವೇಸ್ಟ್ ಮನ್ಪೋಚಿ ಐನಾತ್ ಬೇಗ ಥಿಯೇಟರ್ ಹಿಡ್ಬೋದು ಪಿರ ಕೊಲ್ಲೆ ಪಂದಕ್ಕೇನೊಂದು ನಮ್ಮ ಉದಿಪನದ ಈ ಲೇಸಗೆ ಯಾನ ಚುಕ್ಕೆದಿ ಒಂದಲ್ಲೇ ಬೈದಿನಂಚಿನ ಮಾತ ಬಿನ್ನೇರಿಗ್ಲ ಧನ್ಯವಾದಗಳು. ಅಂಚನೆ ಎಂಕನ ಇನ್ನು ಎಂಸಿ ಪಂಚಿನಾದ್ರೆ ಅಂಚನೆ ಈ ಸಿನಿಮಾದ ಹೀರೋಯಿನಿ ಮಧುರ ಮೆರಗಿನ ನಿಮ್ಮ ಒಂಜಿ ನೆನಪಿನಾದ ಬಾರಿ ಫೋಟೋ ಹಾಕಿದೆ. ಈ ಸಿನಿಮಾ ತೂದೆ ಎಂಗೆ ಮಾತಾಡಲಿಕ್ಕೆ ಎಂದಾಲೆ ಬಂದು ಕನ್ನಡ ಪಾತ್ರ ಜೈ ಹಿಂದ್ ಜೈ ಕರ್ನಾಟಕ.